ಪೂರಕ್ಲೆಗ್ಲ ಸೊಲ್ಮೆಲು ಇನಿ ಮುಲ್ಪ ಎನ್ನ ಮಾಮಿ ಬಲೀಂದ್ರ ಕವಿತೆ ಪನ್ನೊಂದುಲ್ಲೆರ್ ಅವಿನ ನಿಕ್ಲೆಗ್ಲ ಪೂರಕ್ಲೆಗ್ಲ ಕೆನ್ಪೊಂದುಲ್ಲೆ ಅರೆಗ್ ಒಂತೆ ಪ್ರಾಯ ಅಂಡ್ ಅಂಚ ಅರೆಗ್ ನೆನಪಿಜ್ಜಿ ಪಂಡಿರ್ ಆಂಡಲ ಈತ್ ಆರ್ ಶೋಕ್ ಅದು ಪಂಡಿರ್ ಬಲೆ ನಿಕ್ಲು ಕೇನ್ಲೆ ಅಂಚನೆ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂಜಿ ಲೈಕ್ ಕೊರ್ಲೆ ಬೊಕ ಕಮೆಂಟ್ ಮಲ್ತದ್ ಎನ್ನ ಮಾಮಿನ ಕವಿತೆ ಎಂಚಾತನಂದ್ ಪನ್ಲೆ ಬಲೆ ಸ್ಟಾರ್ಟ್ ಮಲ್ಪುಗ. ಗಣಪ್ಲೇಡ್ ಮಿಗಿಲ ಈ ಗಣಪತಿ ದೇವರೇನೆ ಮನಸ್ಸುಡು ಎನ್ನಿದು ಜಗತ್ತೋಗು ಮೇಲ ಈ ಕ್ಲೇಶ ದೇವರೇನೆ ಒಂದನೆ ಮಲ್ತು ಅಲ್ಲಿಗೆ ಅಡ್ಡ ಬುರುದು ಏನಮ್ಮ ದಿಕ್ಕದ ದೇವಲ್ಯನು ನೆನೆತೊಂದು ತುಳುವಲ ರಿವಜಿಡು ಪನ್ಪಿ ಬಲಿಯಂದ್ರ ಕಬಿತೋನು ಕುಡಲಪ್ಪೆ ಇಲ್ಲ ಅಮ್ಮನವರೆ ಅಮುಂಜ ಗೊತ್ತುದ ನಂದಲೆ ಸೀನಪ್ಪ ಎಡ್ಡೆ ನೀನು ತೆರಿಲೆಕ್ಕ ಪನ್ಪೆಂದು ಜಂಬೂ ದೀಪಡು ಭಾರತ ದೇಶಳು ನೀರು ಕಡಲು ಅಲ್ಲಿ ಕಡಲು ತುಲಿ ಕಡಲು ನೆತ್ತಿರ್ಗಡಲು ಮಂಜಿಗಡಲು ಕಡಲ ನಡುಟು ಉಪ್ಪು ದೇಶಡು ಜಾತಿಡು ಮೇಲು ನೀತಿಡೆ ಮಲ್ಲ ಸತ್ತೊಡು ಮಿಗಿಲಾದು ಗುರುಗರ ಸಾಗಿ ಇತ್ತೆರ್ಜ ಭೂಮಿ ಉತ್ತರ ಬಲಿಯೇಂದ್ರಿ ಭೂಮಧ್ಯ ದೇಶಡು ನಾ ಮಂದ ತುದೆ ಸಾಲುಡು ಪುಣ್ಯತಿ ಜಾಗಡು ಕರ್ಮೋಗು ಓಮೋ ಧರ್ಮೋಗು ನೇಮೋ ಅನ್ನದಾನ ವಸ್ತ್ರದಾನ ಮತ್ತೊಂದು ಇತ್ತೆರಿಗೆ ಭೂಮಿ ಉತ್ತರ ಬಲಿಯೇಂದ್ರೆ ಇದೇ ನೆತ್ತನಿಗೆ ಬೇರೆ ಬೆತ್ತನಿಗೆ ಕೆಸರೆ ಕೆಸರ್ತನಿಗೆ ಭೂಮಿ ಬಲೆನಿಗೆ ಆವಾಸ ಮೇಡು ಕರ್ಮನ ಸಾಲಿಡು ಹೂವಿನ ಬಿತ್ತಲಿಡು ಮುತ್ತಿ ತಾಮರನ ಕೆರೆಟ್ಟು ಪಾಲಿ ಕುಲೊಟ್ಟು ಬಲಿಯ ತಾಮರದ ಪೂಟು ಆಜಿ ಹೆಸರುಡು ಮೂಜಿ ಕುಸ್ಮೂಡು ಉದಯಕ್ಕೊಂದು ಬೆಂದರಿಗೆ ಮಾನಿಗಳು ನಾನೇ ಉದಯಕ್ಕೊಂದು ಬೆಂದರಪ್ಪ ಅಂಗೈಡು ಅಜಚ್ಚರ ಮುಂಗೈಡು ಮೂಜಚ್ಚರ ಪಾದೋಡು ಪನಿಕಾವೇರಿ ಒಕ್ಕೊಡು ಯಮಕಾವೇರಿ ಉದಯಕ್ಕೊಂದು ಉದ್ವನಾತಿ ಮಾನಿಗಳು ನೆರಣ ಕಾಂಡೆ ಲಕ್ಕೊಂಡೇರೆ ಒಕ್ಕೊಗು ನೂಲು ಸೊಂಟು ಕುಂಟು ತುತ್ತೊಂಡೇರೆ ಸುಂದಗು ಜಲಕ ಮಲ್ತೊಂಡೇರು ಭಗತಿಗೆ ಭುಗತಿ ಪಾಡೊಂಡೇರೆ ಅಂದು ಗಂಧ ಪೂಜೊಂಡೇರೆ ಪೊರ್ಲುಗು ನಾಮ ಒಯ್ತೊಂಡೇರು ಘಟದ ಬರಿಗಂಟು ಪಾಡೊಂಡೇರೆ ಜಬಕು ಮಾಲೆ ದೆತ್ತೊಂಡೇರೆ ಬೆದರ ಕೋಲು ಊರೊಂಡೇರು ನೆಸರ್ಗ ತತ್ರ ಪತ್ತೊಂಡೇರು ಕಾರ್ಗು ಕಡವ ಪಾಡೊಂಡೇರು ಭೂಮಿಗಡ್ಡ ಬೂರೊಂಡೇರೆ ಮುಡಾಯ್ ಮೊನೆ ಹಾಡೊಂಡೇರೆ ಅಜ್ಜರ್ದಜ್ಜ ಗಡಿ ಕಡತೊಂಡೇರೆ ಸಿಂಗರದ ನಡಕ್ಕೆ ನಡತೊಂಡೇರೆ ತನಡ್ತಾನೆ ಪಂದೊಂಡೇರೆ ಬಾಲಮಾನಿಗಳು ಭೂಮಿಪುತ್ರ ಓ ಭೂಮಿಪುತ್ರ ಬಡಕಾಯಿ ಗಟ್ಟಾಡು ತೆನ್ಕಾಯಿ ಕಡಲು ಮುಟ್ಟ ಜಾಗ ಪುಲೋಡು ಉಂದುಗೆ ಐಟ್ ಅಂಗಾರಡಿ ಮೂಜಿ ಮೊಟ್ಟು ಜಾಗ ಭೂಮಿದಾನ ಕೇನೋಡೊಂದು ಆಸೆಡು ದಾಮೊಟ್ಟು ಜಾಗ ಅನ್ನದಾನ ಕೊರೊಡೊಂದು ದಾನಕ್ಕೆ ನೇರೆ ಬತ್ತಿನಂದು ಬಾಲ ಮಾನಿಗುಲು ಅಯ್ಯಯ್ಯೋ ಮಾನಿಗುಲ ಹಿರೇಗ ಬೊಡಂಡ ಮೂಜಿ ಭೂಮಿ ಮೂಜಿ ರಾಜ್ಯ ಆಲುದರ ತನ ಕೊರುವೆ ಇದ ನೀಲಿಕೆ ಕಂಜಿಗೈ ಕಾಂಜಿ ಇಲ್ಲು ನೀಲಿಕೆ ಬಲ್ಲಿ ಬಂಗಾರು ಆನೆ ಕುದುರೆ ಮುತ್ತು ಮಾಣಿಕ್ಯ ಮಡಿಕು ಪಟ್ಟೆ ಒಣಕು ಬನ್ಮಾನ ಜಬಕು ಮಂಟಮೆ ಜಲಕೋಕೆದು ಅಡಿಯರೆ ಮದಿ ಮಲೆ ಬಾಲೆಗ್ಲೇನೆ ಮದುವೆ ಮಲ್ತು ಕೊರುವೆ ಹಿರೇಗ ಬುದ್ಧಿಗಜ್ಜ ಪನ್ಪಿ ಹಿರಿಯ ಪಿರಿಯಕ್ಲು ಇಜ್ಜಿಂದ ಎಲ್ಲೆ ಪಂಪೆ ಆಗ್ರ ಸಾಲೆಡು ಒಣಸು ಬಲ್ಮಾನ ಮಲ್ತದು ಸಾವುಕಾಸಡು ಪುಲ್ಲುದು ಎಲ್ಲ ನೇರಣ ಕಾಂಡೆ ಬಲ್ಲೆಂದು ಕಡಪು ಜ್ಞ ಭೂಮಿ ಉತ್ತರ ಬಲಿಯೇಂದ್ರಿ ಆತೆನ ಪೊರುತುಗೋ ಜಾತಿಡು ಮಲ್ಲ ನೀತಿಡು ಮೇಲ ಈ ಶುಕ್ರ ದೇವೇರು ಬಲಿಯೇಂದ್ರನ ಪಡ್ಡ ಈ ಪಡಿಪ್ರೆಗು ಲೆತ್ತದು ಗುಪಿತೋಡು ಪಣ್ಪೇರು ಕೇನಪ್ಪ ಬಲಿಯೇಂದ್ರ ಬಹುದು ಇಂಚಿ ಮಾನಿ ನಿನ್ನನು ಮೋಸೋಡು ಪಾಡುದು ದಗೆ ಮಲ್ತದು ನಿನ್ನ ರಾಜ್ಯ ನೊಂದೆತ್ತದು ಕೊರಿಯರೆ ಬೋಡದು ಗೊಬ್ಬು ಐದಾವರ ಆರು ಕೇನಿನಾತು ಬೊಲ್ಲಿ ಬಂಗಾರು ಕೊರುದ್ದು ಕಡಪುಲ್ಲ ಭೂಮಿದಾನ ಕರಡಂದು ಪನ್ನಾಗ ಅಯ್ಯೋ ಅನ್ನೆರೆ ಎನ್ನ ಮೇಯ್ಕಾಯಿ ಪೂಜಿನಕಾಯಿ ಆಡಿ ಟುಪ್ನಾಗ ಯಾನು ಮುಂದು ಮಲ್ತಿ ದೇವರು ಕೇಳಿನಾಗ ಯಾನು ಪಂಡಿ ಪಾತೆರ ತಪ್ಪಾಯ ಕೊರಿಯೇನೆ ಕೊರಿಯೆಂದು ಅನ್ನದು ಉಂದುದಾನೆ ದಿಂಡ್ಯದ ಕೊಂಬುಗು ಕುತ್ತಿರಿಗೆ ಅಪಗ ನೆತ್ತಿರದಾರೆ ದಪ್ಪನಾಗ ಉಂದುದಾನೆ ಕಲ್ಜಿಗ ರಾಮ ರಾಮ ಅಂದದು ಕಂಗಲಾಣಗ ಅನ್ನೆ ಶುಕ್ರಾಚಾರ್ಯರು ಗಿಂಡ್ಯದ ಕೊಂಬುಡ್ದು ಇದನ್ನಾಗ ಬತ್ತಕನ್ನು ಶುಕ್ರಾಚಾರ್ಯರು ಆಯರಿಗೆ ಬತ್ತಿನಾರು ಬಾಲೆ ಬೆರಮಾಚಾರ್ಯ ಅವಡು ನಾಲ್ಗೈತಾರ ಅವಡು ತರೆ ಕಡಲು ಕಂಡ ಅವಡು ಸೂರ್ಯ ಮೈಂದ ಅವಡು ಪಗೆಲು ಕತ್ತಲ ಅವಡು ಇರ್ಲು ಯಾನಕೇನೆ ಮಾನಿಂಗ್ಲೆಗೆ ಬಿರುತದ ಮಾನಿ ಕಡಪು ಬೆರುಜ್ನ ಭೂಮಿ ಉತ್ತರ ಬಲಿಯೇಂದ್ರಿ ಬತ್ತಿ ಬೆರುದುಲೇನೆ ತುಯ್ಯರು ಮಾನಿಂಗ್ಲು ಶುದ್ಧಗು ಜಲಕ ಪೋಂಡೇರು ಬಲತ ಕೈಟ್ ಬಂಗಾರಿನ ಗಿಂಡೆ ಎಡತ ಕೈಟ್ ಬೊಲ್ಲಿನ ತೊಳೆದು ಕಟ್ಟೆ ಮಾನಿಂಗ್ಲು ಎಳೆದ ಮುಟ್ಟಾಪು ಭೂಮಿ ಪಾತಾಳ ಅಡಿ ಆಕಾಶ ಲತ್ತೆರಿಗೆ ಜಾಗಡು ಎನ್ನ ತಿಗಲೆ ಹಿಡಿದು ಒಂಜಿ ಮೊಟ್ಟು ಜಾಗದ ಎತ್ತೊಂದು ಮಂಟ ಬರಂಕಡೆ ಮಂಗರಿಯರಿಗೆ ಬಲಿಯಲ್ಲಿ ಸೋನು ಸಂಕ್ರಾಂತಿ ಗೊಂತೋಲ್ದ ಕೊಡಿ ಬರ್ಬೇಕು ಯಾನೆ ಬತುದು ಉಂತುದು ಊರು ಕಾತದು ನಿಕ ಬಾಕಿಲ್ ಕಾತೊಂದು ಭೂಮಿ ಪುತ್ರ ಬಲಿಯೇಂದ್ರಿ
ಓ ಭೂಮಿಪುತ್ರ ಬಲೇಂದ್ರ ಈ ಮನಸ್ಸು ಬೇನೆ ಮಲ್ತನಾಡ ಕರ್ಗಲ್ ಕಾಯನಗ ಬೊಲ್ಗಲ್ ಪೂವನಗ ಉಪ್ಪು ಕರ್ಪೂರನಗ ಉದ್ದು ಮೊದಲೇನಗ ಗೊಡ್ಡೆರ್ಮೆ ಗೋನೆನಗ ಎರು ದಡ್ಡೆನಗ ಅಲೆಟ್ಟು ಬಲ್ನೆ ಈ ಮುರ್ಕುನಗ ಗುರ್ಗುಂಜಿದ ಕಲ್ಲೆ ಮಾಜಿನಗ ಮಂಜಲ್ವಕ್ಕಿ ಮೈದಪ್ಪನಗ ಕೊಟ್ರುಂಜ ಕೊಡಿಜಾನಗ ಈ ನಿನ್ನ ರಾಜ್ಯೋಗು ಬತ್ತೊಂದು ಸುಖ ಸಂತೋಷ ಸುಡುಪುಲ ಬಲಿಯೇಂದ್ರ ಕೂಗಲ್ಲ ಬಲಿಯೇಂದ್ರ ಆತ ವಾಕೇರಿ